ಯಾನ್ ಬೊಬ್ಬೆ ಆಡ್ನು ಪಿಲಿ ಇಂದು. ಅಂಚನೆ ಯಾನೊಲ್ಲ ಗೊತ್ತಿಜ್ಜ. ನಿಕಲ ಮನಸ್ಸು ಬರು. ಆ? ಓಂಡು ಪಿಲಿ ಇಂದು. ಓಂಡು. ಉಂದುವೇ ಪಿಲಿ. ಅಂದ. ಯಾನೇ ಪಿಲಿ. ಈ ಕಾಡುಡುಲ್ಲೆ. ಆ? ಯಾರಲ್ಲ ಒಂಜಿ ಪ್ರಾಣಿಲ ನನ್ ಗೆನ್ಪನೆ. ಆ? ಒಂಜಿ ಪ್ರಾಣಿಲ ಗೆನ್ಪುಜ. ಹೌದೇ? ಮುರಣಿ ಸಾದಿಡು ಪೋಂದುಲ್ಲೆ ಎನ್ನಾತಿಗೆ. ಆನೆ ಬತ್ತದ ಮಾರ್ಯರೆ. ಬರಿಕ ಪೋಗೆ ಬೆಚ್ಚಾದ ದಾಳ ಬಲ್ಲಿ ದಂಬೆ ಕಾಯ್ತು ಒಂಜೇ ಬೆಟ್ಟ ದೀತನಿ. ಆನೆ ಪುಟ್ಟ ಅಂದ ಅದೇಗೆ ಸಾಹಿತ್ಯ ಹೋತೆ. ಅಂದ. ಹೊಟ್ಟಾಗಿ ಕಟ್ಟು ಹೋತು ಬೆಚ್ಚಾಂಡ ಅಂಚನೆ. ಆನೆ ಎಲ್ಲಿ? ದುಂಬುರು ನಿಕ್ಕಿ, ಆ? ಆನೆ ಎಲ್ಲಿ ಎತ್ತುನ? ಆನೆ ಜೋಡು ಮಲ್ಲೆ ಎತ್ತುಂಡು. ಆ? ಯಾನುಂದೆ ಈ ಪಂಜಾಡುಂಡತೆ. ಇಂಚ ಪತ್ತದ. ಪಂಜ ಆನೆ ಬಿಟ್ಟ ಗೊತ್ತು. ಅವು ಅತ್ತೆ. ಆ? ಅವು ಸುಳ್ಯ ಪಂಜ ಅವು ಅತ್ತು. ಉಂದು ಕೈ. ಕೈಕ್ ಎಂಕಲ್ನ ಕೈಕ್ ಪಂಜ ಅನ್ನು ಅನ್ಪುನಿ. ನೆಟ್ಟ ಪತ್ತು ಒಂಜೇ ಪೆಟ್ಟು ಬಿಡ್ತುನಿ. ಆನೆ ದಿಡ್ಡ ಮಗರ್ದುಂಡು. ಅಂದ. ಪಕ್ಕದಾದ ಅಲ್ಪುನ್ ಧರ್ಮಗಲ್ಪನೆ ಬುಡ್ದು ಪೋಪುಂದಾಯ ಬಂದದು. ಒಂಜಿ ಕಾರ್ದ ತುಂಡುನ್ ದೆತ್ತದು ಮಾಸ ತಿಂದಿದೆ ಪೋಯಿನಿ. ಆತ. ಹಾ. ತೆರಿನಕ್ಲು ಒಂಜಿ ಪಾತೆರ ಅಂತಾರೆ ಗೊತ್ತುಂಡ? ಆನೆಗೆ. ಹಾ, ದಾದ ಗೊತ್ತುಂಡೆ? ಹೂವ. ಅಂಬೆಕಾರ ದೀಪನ ಬಾಲೆ ಆಗುಂಬೆ ಬರ್ತುಂಡೆ. ದಾನೆ ಪಿಲಿಕ್ ಸಾಹಿತ್ಯ ಗೊತ್ತಿಜ್ಜಿನ್ನೆಂಜಾರ ನರಮ್ಮನಿಲ್ ಮಾತ್ರ ಸಾಹಿತ್ಯ ವಾದ್ಯರನ ಅಪ್ಪಂಡ ಪಿಲಿಕ್ ಒಂಜಿ ಮರ್ಯಾದಿಜ್ಜ ಮಾರ್ರೆ. ಆತ. ಹಾ. ಒಂದು ಓಡು ಓದಿನ ಇವರ. ಓ. ಪಿಲಿ. ಅವು ಯಾನ್ ಓದುದು ಬತ್ತು ನತ್ತು. ಒರಿ ಎಡ್ಡ ಓದಿನ ಕಾಡುಗ್ ಬತ್ತಿತ್ತೆ. ಆಯನ ಮಾಸ ತಿಂಡಿ ಬೊಕ್ಕ ಇಂಚ. ಎಂಕ ಅಪಗ ಅಪಗ ಈ ಪುರಾಣದ ಕತೆಕ್ಕುಲು. ಮಲ್ಲ ಮಲ್ಲ ಶಬ್ದೋಲ್ ಪುರದು ಯಾನ್ ಎಂಜಂಡೆನೆ ಬರ್ಪುನಿ ಮಾರೆ. ನೆತ್ತೆರ್ಡ್ ಜ್ಞಾನ ಇತ್ತು. ನೆತ್ತೆರ್ದೆ ಬರ್ಪುನಿ. ಆನತ್ತೆ ಈ ಕಾಡಡಿ ಇಪ್ಪಣ ಯಾನು. ಹಾ, ಪಿಲಿ ಇಂದು ಪನ್ಪೇರು. ಕೆಲವೇರು ಒಂಜೊಂಜಿ ನಮೂನೆ ಪನ್ಪೇರು. ಇಂಚ ಅಂತ. ಕೆಲವೇರು ಪಿಲಿ ಪನ್ಪೇರು. ಕೆಲವೇರು ಚಂಡ ವ್ಯಾಘ್ರ ಎಂದು ಪನ್ಪೇರು. ಕೆಲವೇರು ಕಾಡುದ ಆ? ಚಂಡಿ ವ್ಯಾಘ್ರ. ಚಂಡಿ ವ್ಯಾಘ್ರತಿ ಚಂಡ ವ್ಯಾಘ್ರ ಎಂದು. ಎನ್ನ ಪುದಾರು. ಆ ವ್ಯಾಘ್ರ ಬಂಡ ಯಾನೆ. ಆತ. ಮಲ್ಲ ಭಾಷೆ ಪನ್ಪುನಿ. ಆಡತಿ ಈ ಕಾಡುಡುಲ್ಲೆ. ಎನ್ನ ಗುಹೆ. ಉಂದು ಮಲ್ಲ ಬಂಡೆ ಕಲ್ಲದ ನಡುಟು. ಒಂಜಿ ಗುಹೆ. ಯಾನ್ ಒರಿಯೇ ಪುಣತ್ತು. ಬೊಕ. ಬಡೆಜ್ಜರ್ಲು ಉಲ್ಲೇರು. ಬುಡುದಿಲ್ಲ. ಬಡೆಜ್ಜರ್ಲು. ಬುಡುದೆರ್ಲು. ಹಾ, ಎಂಕಲ್ ನೆಟ್ ಬಡೆಜ್ಜಿ ಬಂದದ್ದು ಒಂಜಿಂದ ನಿಗಂಟಿಜ್ಜಿ ಎಂಕಲ್ ಕಾಡ್ದಕ್ಲತ್ತಿ. ಅಂದಪ್ಪ. ಪ್ರಾಣಿಲತ್ತ. ಏತಲ. ಏತ್ತಲ ಆಪುಂಡು ಎಂಕಲ್ ನೆಟ್. ಎಂಕ್ ಸುಮಾರು ಜನ ಬುಡೆಜ್ಜರ್ಲು ಉಲ್ಲೇರು, ಸುಮಾರು ಜನ ಜೋಕುಲು ಉಲ್ಲೇರು. ಕಂಡನಿ. ಕಣ್ಣನಿ ಯಾನೆ. ಅಂದ. ಇರೇ ಕೂಡ ಎನ್ನ ಮಿದ್ದು ಯಾನ್ ಪಿಲಿ ಮಾರ್ಯಾರೆ. ಅತ. ಇರು ಪಿಲಿಟ್ಟ ಪುರ ಅಂಚ ಸಲಿಗೆ ಮಾತಾರ ಬಲ್ಲಿ. ಇರಂಚೂರು ಪಿಲಿಕ್ ಮರ್ಯಾದೆ ಕೊರ್ಪುನೆ ಅಭ್ಯಾಸ. ಅಂದಪ್ಪ, ಛೆ. ಆಯ್ತಾ? ಆಂಡೆ ಈ ಕಾಡು ಉಲ್ಲೆ. ಅಂಚನೆ ಮನಿ ಪಂದ ಜೆತ್ತೊಂದಿತ್ತ ಮಾರ್ಯಾರೆ. ಹೌದಾನೆ. ಇತ್ತಲೆಕ್ಕನೆ ಎಚ್ಚರಾಂಡು. ಬಂಜಿ ಜಿಂಜಿದ. ದಾನೆ ದಾನೆ ಎಚ್ಚರಿಕೆ ಆಯ್ನ ಅಲ್ಲ ತೂಪುನಿ. ತೂನಗ ದಾದಿ. ಬಂಜಿದೊಲೆ ಇಬ್ರು ಒಂಜಿ ನಮೂನೆ ಒಂದೊಂದು ಮಾರ್ಯಾರೆ. ಬಂಜಾರಿಜ್ಜ. ಬಂಜಿ ಸಮಜ್ಜಂದತ್ತಿ. ಬಂಜಿದೊಲೆ ಇದಾಯ ಅಂಟಾಪುನಿ. ಅವು ಬಡಾನಗ. ಅಂದ. ಹಾ. ಎಂಕಲ್ನಕಂತ್ರ ಮಲ್ಲ ಜಾತಿದ ಮುರ್ಗೊಲೆ ಇಬ್ರು ಅಂಚೆನೆ. ಅತ್ತು ಒರರ ಈ ಏಪಲ ಮಾಸ ತಿಂದು ತಿಂದು ತಿಂದುದು. ಬಂಜಾಳರೆ. ಎಂಕಲು ಏಪಲ ಮಾಸ ತಿನ್ಪುನಂದು ಏರ್ ಬನ್ನಿರಿ. ನಿಜ. ಏರ್ ಬನ್ನಿ. ಪಿಲಿ ಆಣ ಈರ ಅಕ್ಕ. ಏಪಲ ಇಜ್ಜ. ಪಿಲಿಯಾನ ಏಪಲಜ್ಜಿ. ಸಂಕ್ರಾಂತಿ ದಾನಿ ಎಂಕಲು ಉಪವಾಸ. ಹಾ, ಮಾಸ ತಿನ್ಪು ಜಾನಿ ಆನಿ. ನೆತ್ತರ ಪರ್ಪು ಆನಿ ಪರ್ಪುಲ್ನಜ್ಜಿ ತಿನ್ಪುಲ್ನಜ್ಜಿ. ಬೊಕ್ಕ. ಆನಿ ಯಾನು ತರಕಾರಿ ಪಜೀರ್ ತಿನ್ಪು, ಒಂಚೂರು ಪಜೀರ್ಲ ಒಂಜಿ ರಡ್ಡ್ ಪರ್ಂದುಲ ಆತೆ. ಸಂಕ್ರಾಂತಿಗೆ ಒಂಜಿ ದಿನ ಮಾತ್ರ. ಬೊಕ್ಕ ಬೊಂಡ. ಬಜಿಲು ಬನ್ನಂಗೈ. ಬಜಿಲ್ ಬನ್ನಂಗ ಇಜ್ಜೆ. ಬಜಿಲ್ ಒಲ್ಪಾಡ್ದು ಮುಳ್ಳು ಕಾಡು ಎಂಜಿನ ಅಂಗಡಿ ದೀತಾರೆ ಅಲ್ಲ, ಗುಡ ಅಂಗಡಿ ದೀತಾರೆ. ಅವತ್ತು ಖಾಲಿ ಬಣ್ಣಂಗಾಯಿ ಮಾತ್ರ. ಬಣ್ಣಂಗಾಯಿ ಒಲ್ಪಾಡ್ದು ಕೇಳಲಿ. ವಿಶೇಷ ಪಿಲಿ ಮಾತ್ರ. ಹಾ, ಬಣ್ಣಂಗಾಯಿ ಒಲ್ಪಾಡ್ದು ಕೇಳಲಿ. ಬಣ್ಣಂಗಾಯಿ ಎನ್ನ ಮಿತ್ರ ಎಲ್ಲಿ? ಹೀರೋ. ಮಂಗೇಶ್. ಹಾಯ್ ಗೊರ್ಪುಂಗ. ಹಾ, ಆಯ್ ಮರಕ್ ಬ್ರೊ ಮಿತ್ರನಟ್ ಬಾರಿ ಹುಷಾರಾಯ್. ಆಡ ಪಂಡಾನು. ಆಯ್ ದೊಡ್ಡ ಬಣ್ಣಂಗಾಯಿ ಕೊಣತ್ ಕೊರ್ಪೆ. ಅಂಚ ಅದು ತಿಂಗೊಳ್ಡು ಸಂಕ್ರಾಂತಿ ದಾನಿ ಅನ್ ಮಾಸ ತಿನ್ಪುಜಿ. ಆನಿ ಪರ್ಪುಲ್ ಅಜ್ಜಿ. ಅಂದ. ಆ. ಛೆ. ಆನಿ ನೆತ್ತೆರ್ ಮುಟ್ಟಾಯ. ಆನಿ ನೀರ್ ಮಾತ್ರ ಪರ್ಪುನಿ. ಅಂಚ. ಪಿಲಿ ಯಾನು. ಆವಡ. ಗೊತ್ತಾಂಡತ್ತೆ.